ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಮಸ್ಕಾರ. ಇನಿ ನಮ್ಮ ಮಲ್ಪುನು ತುಳುನಾಡುದ ಆಟಿ ತಿಂಗೊಳ್ದ ಸ್ಪೆಷಲ್ ಒಂಜಿ ರೆಸಿಪಿ ಅವೇ ಮೆತ್ತೆದ ಮಣ್ಣಿ. ಮೆತ್ತೆದ ಮಣ್ಣಿ ಮಲ್ಪೆರೆ ಬೋಡೈನ ಐಟಮ್ಸ್ ನೀರ್ಡ್ ಬಾಡ್ನ ಮೆತ್ತೆ 4 ಸ್ಪೂನ್, ಒಂದು ಕಮ್ಮಿ ಪಂಡ 4-5 ಗಂಟೆ ನೀರ್ಡ್ ಬಾಡ್ನ ಆವಡು, ಅರ್ಧ kg ಬೊಲಂತೆ ಅರಿ, ತಾರೈ ಎಲ್ಲಿಡ್ ಕಟ್ ಮಲ್ತನ, ಪೆರೆಸಿನ ಬೆಲ್ಲ ನನ ಒಂದು ಗ್ರೈಂಡ್ ಮಲ್ಪೊಡು. ಐಕ್ ಗ್ರೈಂಡರ್ಗ್ ಫಸ್ಟ್ಗ್ ಮೆತ್ತೆ ನೀರ್ದೊಟ್ಟುಗೆ ಪಾಡುಡು, ನನ ಬೊಲಂತೆ ಅರಿ ಪಾಡುಡು. ಒಂದು ಬೊದ್ದುಲೊಡುಂದು ದಾಲ ಇಜ್ಜಿ ಡೈರೆಕ್ಟ್ ಅರಿ ದೆಕ್ಕದೆ ಕಡೇರೆ ಪಾಡೊಲಿ. ಅರಿ ಎಡ್ಡೆ ಗ್ರೈಂಡ್ ಆವಡುಂದು ಇಜ್ಜಿ ಚೂರು ತರಿ ತರಿ ಸಣ್ಣ ಆದ್ ರವೆದ ಲೆಕ್ಕ ಆಂಡಯಾವು. ತುಲೆ ಮಣ್ಣಿದ ಬಂದ ರೆಡಿಯಾಂಡ್ ಇಂದು ಎಡ್ಡೆ ನೀರಾದು ಉಪ್ಪೊಡು ತುಲೆ ಆಂಡ ಅಡಿಟ್ ಅರಿ ರವೆದ ಲೆಕ್ಕ ತಿಕೊಡು ತುಲೆ ಇಂಚ. ನನ ಒಂಜಿ ಬಾನಲೆ ಗ್ಯಾಸ್ ಆನ್ ಮಲ್ತದ ದೀಕ ಮಣ್ಣಿದ ಬಂದ ಬಾನಲೆಗೆ ಪಾಡ್ಗ, ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ನನ ಶೋಕುಡೆ ಮಾಜವೊಂದು ಉಪ್ಪೊಡು, ಮಾಜವನವು ಉಂತೈರ ಬಲ್ಲಿ. ನನ ಪೆರೆಸಿದ ದಿನ ಬೆಲ್ಲ ಪಾಡ್ದು ಮಾಜ ಒಂದು ಉಪ್ಪೊಡು. ತಾರೈ ಕಟ್ ಮಾಡ್ದಿನ ಪಾಡುಡು, ನೆಟ್ ಚೂರು ಬಾಕಿ ದಿಯೋಡು. ತುಲೆ ನೀರಿತ್ತಿನ ಬಂದ ಮಂದ ಒಂದು ಬತ್ತುಂಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ವೆರೈಟಿ ರೆಸಿಪಿದ ವಿಡಿಯೋಸ್ ಅಪ್ಲೋಡ್ ಮಲ್ತೊಂದು ಉಪ್ಪು. ನಮ್ಮ ವಿಡಿಯೋಸ್ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ನಿಕುಲ್ನ ಫ್ರೆಂಡ್ಸ್ ನಕ್ಲೆಗ್ ಶೇರ್ಲ ಮಲ್ಪುಲೆ. ಬೊಕ್ಕ ಈಡೆ ಮುಟ್ಟ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಇತ್ತೆ ತೂಲೆ ಎಡ್ಡೆ ಮಂದ ಒಂದು ಬತ್ತುಂಡು. ಇಂದು ಕೈಲ್ಡ್ ಕಟ್ಟುಗಟ್ಟಾದು ಬೂರ್ನಂಚ ಆಪುನಾಡಿ ಮುಟ್ಟ ಮಾಜಾ ಒಂದೇ ಉಪ್ಪೊಡು. ತುಲೆ ಎಡ್ಡೆ ಗಟ್ಟಿಯ ಒಂದು ಬತ್ತುಂಡು. ತುಳುನಾಡು ಆಟಿ ತಿಂಗೊಳ್ಡು ಮಸ್ತ್ ಆಯುರ್ವೇದಿಕ್ ರೆಸಿಪಿಗಳು ಮಲ್ಪುವೆರು. ಐಟ್ ಒಂಜಿ ಇಂದುವೆ ಮೆತ್ತೆದ ಮಣ್ಣಿ. ಫ್ರೆಂಡ್ಸ್, ತುಲೆ ಬಂದ ಈತ್ ಗಟ್ಟಿ ಬರುಡು ಮಣ್ಣಿ ರೆಡಿಯಾಂಡ್. ನನ ರೆಡ್ ಬಟ್ಟಲುಗ್ ಎಣ್ಣೆ ಪೂಜಿದು ಇಂದು ಬಟ್ಟಲುಗ್ ಮೈಪುಗ ಬಟ್ಟಲು ಎಣ್ಣೆ ಪೂಜಿದು ರೆಡಿ ಉಂಡು. ನನ ನೆತ್ತಮಿತ್ತು ಚೂರು ತಾರೈ ಪಾಡ್ಗ ಇಂದು ಬೆಚ್ಚ ಉಪ್ಪುನಗನೆ ತಿನ್ನೋಲಿ. ಆಂಡ ಗಟ್ಟಿಯಾದ ಉಪ್ಪುಜಿ ಇಂದು ಸಾಧಾರಣ ನೈಟ್ ಮೈತದ ದಿಂಡ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕಟ್ ಮಾಡ್ದು ಗೆತ್ತೊಂದು ತಿಂದುಂಡ ಒಂಜಿ ಮಣ್ಣಿದ ರುಚಿಯೇ ಬೇತೆ. ನಮ್ಮ ತುಳುನಾಡುದ ಸ್ಪೆಷಲ್ ಮೆತ್ತೆದ ಮಣ್ಣಿ ಈ ಆಟಿಡೆ ನಿಕಲು ಇಲ್ಲಲು ಮಲ್ತೂಲೆ. ಬೊಕ್ಕ ಎಂಚಾತನದು ಫುಡ್ ಆಫ್ ದ ಡೇ ಚಾನಲ್ಗೆ ಕಮೆಂಟ್ ಮನ್ಪುಲೆ. ನಮ್ಮ ಇಮೇಲ್ ಐಡಿ ವಾಟ್ಸಪ್ ನಂಬರ್ ಮಾತ ತೀರ್ತ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊರ್ತಾ. ಫ್ರೆಂಡ್ಸ್, ನನಂಜಿ ಹೊಸ ವಿಡಿಯೋ ತಿಗಗ ಆಡೆ ಮುಟ್ಟ ಬಾಯ್.